ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಒಲ್ಲೆ ಇನ್ನಿತ್ತ ವೀಡಿಯೋನು ಯಾನ್ ಎಪ್ಪನ ಅಪ್ಲೋಡ್ ಮಲ್ಪೊಡಿತ್ತುಂಡು. ಬಟ್ ಒಂತ ಎಡಿಟಿಂಗ್ ಪ್ರಾಬ್ಲಮ್ ಆದ್ ಇನಿ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋನು ಯಾನ್ ಎಗ್ ಬಿರಿಯಾನಿ ರೆಸಿಪಿನ ನಿಗಳೊಟ್ಟಿಗೆ ಶೇರ್ ಮಲ್ತಿತ್ತೆ ಡೈಲಿ ಲಾಗ್ದೊಟ್ಟಿಗೂ. ಆ ವಿಡಿಯೋ ಆಯ್ ಬೊಕ್ಕ ಶೇರ್ ಮಲ್ಪೊಡಿತ್ತುಂಡು ಆಂಡ ಎಡಿಟಿಂಗ್ ಆದಿತ್ತಿಜಾಂಡ್ ಐಕೋಸ್ಕರ ಇನಿ ಶೇರ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋನು ಎಕ್ಸಾಕ್ಟ್ ಅದು ಯಾನ್ ಎಗ್ ಬಿರಿಯಾನಿ ರೆಸಿಪಿ ಆಯ್ ಬೊಕ್ಕಂದಾಯಕ್ ಪನ್ನಿ ಪಂಡ ಕೆಲವೊಂಜಿ ವಿಚಾರದ ಬಗ್ಗೆ ಎಂಕ್ ಒಂಚೂರು ಪಾತೆರೊಡಿತ್ತುಂಡು ಐಕೋಸ್ಕರ ಎಕ್ಸಾಕ್ಟ್ ಅದು ಪಂಡೆ. ನೆಕ್ಸ್ಟ್ ಇನಿ ಆ್ಯಸ್ ಯೂಶಲ್ ಬೇಲೆ ಪೂರ ಮುಗಿ ಪದಾಯಿ ಬೊಕ್ಕ ಬತ್ತದು ಇಲ್ಲದ ಬೇಲೆಯನ್ನು ಸ್ಟಾರ್ಟ್ ಮಲ್ತೆ. ಒಂಚೂರು ಮಾಮಿ ಬರ ತಡ ಇತ್ತುಂಡು ಅಂಚಾದ್ ಇಲ್ಲದ ಬೇಲೆನ ಪೂರ ಸ್ಟಾರ್ಟ್ ಮಲ್ತೆ. ಬೇಳೆ ಸಾರು ಬೊಕ್ಕ ಎಗ್ ಬುರ್ಜಿ ಮಲ್ಪುಗ ಪಂದ್ ಎಣ್ಣೆ ಅಂಚಾದ್ ಬೇಳೆ ಸಾರಿಗೆ ಪೂರ ರೆಡಿ ಮಲ್ತದ್ದು ಕುಕ್ಕರ್ಡ್ ಪರ್ದಿಯೆ ಅಯ್ಡ್ ಬೊಕ್ಕ ನೆಕ್ಸ್ಟ್ ಇಂಚಿಡ್ದು ಎಗ್ ಬುರ್ಜಿ ಮಲ್ಪುಗ ಪಂದ್. ಫಸ್ಟ್ ಆಫ್ ಆಲ್ ಪನೊಂದುಲ್ಲೆ ಎನ್ನ ವ್ಲಾಗ್ಸ್ ತೂದು ಎರೆಗ್ ಇನ್ಸ್ಪೈರ್ ಆಪುಂಡು ಅಂಚನೆ ಎನ್ನ ವ್ಲಾಗ್ಸ್ ತೂದು ಎರೆಗ್ ಎಡ್ಡೆ ಆತುಂಡು ಅಂಚಿತ್ನಕುಲು ಮಾತ್ರ ಎನ್ನ ವ್ಲಾಗ್ಸ್ ತೋಲೆ ಅಂಚನೆ ಎನ್ನ ರೆಸಿಪಿ ಲಾತೆ ಎರೆಗ್ ಇಷ್ಟ ಆಪುಂಡು ಅಗಲ್ ಮಾತ್ರ ಎನ್ನ ರೆಸಿಪಿನ್ ತೂದು ಟ್ರೈ ಮಲ್ಪಲೆ. ಇಷ್ಟ ಆವಂದಕುಲು ಪ್ಲೀಸ್ ಟ್ರೈ ಮಲ್ಪರೆಗೆ ಪೋಡ್ಚಿ ಅವೇನು ಬಿಡ್ದು ಯಾನ್ ಇಂಚ ಮಲ್ಪೆ ಕಿಚನ್ ಇಡ್ಬೋದು ಅಂಚ ಮಲ್ಪೆ ಆ ಅಡಿಗೆ ಮಲ್ಪೆ ಈ ಅಡಿಗೆ ಮಲ್ಪೆ ಈಗ ಮಲ್ಪರೆ ನಿಂಗೆ ಗೊತ್ತುಜ್ಜಿ. ಸೊ ಈ ಟೈಪ್ದ ಏನ ಬ್ಯಾಡ್ ಕಮೆಂಟ್ಸ್ ಪೂರ ಪಾಡ್ರ ಪೋಡ್ಚಿ ದಯಕ್ ಪಂಡ ನಮ್ಮಲ ಬಂಗ ಬತ್ತದೆ ಮಲ್ಪುನು ಇಲ್ಲಡ್. ಸೊ ನಮಗೆ ಎಂಚ ತೋಜುನ ಅಂಚನೆ ಮಲ್ಪುನು ನಿಗುಲ್ಲ ಇಲ್ಲಡ್ ನಿಗುಲ್ ಅಟಿಲ್ ಮಲ್ಪುನ ನಿಕ್ಲಿಗೆ ಎಂಚ ಇಷ್ಟ ಬರ್ಪುಂಡು ಆ ಟೈಪ್ಡೆ ನಿಕುಲ್ ಅಟಿಲ್ ಮಲ್ಪುನು ಯಾನ್ ಪನ್ಲೆಕ ನಿಲ್ಕುಲ್ದಾಲ ಮಲ್ಪುವರ ಇಜ್ಜತ. ಸೊ ಕೆಲವು ಜನ ಎನ್ನ ಇನ್ಸ್ಪೈರ್ ಆದ್ಗೆತ್ತೊಂದು ಮಲ್ಪುವೆರು. ಸೊ ಐ ಕ್ಯಾನ್ ಅಪ್ರಿಷಿಯೇಟ್ ಮಲ್ಪೆ ಅವೇನು ಬಿಡ್ದು ಬೇತಕಲ್ ಪನ್ಯ ಮಲ್ಪೊಡೆ ಅಥವಾ ಎರಡ ಒಂಜಿ ಇನ್ಫ್ಲುಯೆನ್ಸರ್ ಅಥವಾ ಎರಡ ಒಂಜಿ ಯೂಟ್ಯೂಬರ್ ನಿಗಳೊಟ್ಟಿಗೂ ಒಂಜಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆರ್ ಅಥವಾ ಯೂಟ್ಯೂಬ್ ಚಾನಲ್ಡ್ ನಿಕುಲು ಒಂಜಿ ಕುಕಿಂಗ್ ವ್ಲಾಗ್ ತುಯ್ಯರನ್ ಪನ್ನಿ ಬೊಕ್ಕ ಒಂಜಿ ಇನ್ಸ್ಪೈರ್ ಆದ್ಗೆ ತೋನ್ಲೆ ಅಥವಾ ನಿಕ್ಲಿಗೆ ತೋಡಿತ್ತನ ಕಾರಣಕ್ಕೋಸ್ಕರ ಮಾತ್ರ ತೂಪರ್ ಅವೇನು ಬುಂಡ ಪೊಕಡೆ ನಿಂಗಲ್ ಆ ವಿಡಿಯೋನು ವಾಚ್ ಮಲ್ಪುವರ ಇಜ್ಜತ ಅಂಚಾದ್ ಯಾನ್ ಈನಿಕ್ ಈ ವಿಚಾರದ ಬಗ್ಗೆ ಪಂಡ ಯಾನ್ ಮಲ್ತಿನ ಪ್ರಿವಿಯಸ್ ಎಗ್ ಬಿರಿಯಾನಿ ರೆಸಿಪಿದ ಬಗ್ಗೆ ಏರ ಕಮೆಂಟ್ ಮಂತಿತ್ತೇರು ಏರ ಅಂದತ್ತು ಏರ ಕಮೆಂಟ್ ಮಂತಿತ್ತೇರು ಬೋಡಿಪ್ನಗ್ಲೆ ಅವೇ ಎನ್ನ ಲಾಗ್ಸ್ ತೂದು ರೆಗ್ಯುಲರ್ ಆದು ವಾಚ್ ಮಂತೊಂದಿತ್ನಕಲು ಅವಳ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತೊಂದಿತ್ನಕಲು ಅಂಚನೆ ಎಂಕ್ ಮಸ್ತ್ ದುಂಬ್ರದ್ ಬೊಕ್ಕಲ ಸಪೋರ್ಟ್ ಕ್ಯಾರೆಕ್ಟರ್ ಮಲ್ದಿನಗಳು ಎನ್ನ ಬಗ್ಗೆ ಇಂಚ ಪನ್ನಗ ಎಂಕಂತೂ ಮಸ್ತ್ ಬೇಜಾರು ಅನ್ಸಂಡು ದಯಗ್ ಇಂಚ ಕಮೆಂಟ್ ಮಲ್ತೇರು ಪಂದೆಯನ ಯೋಚನೆ ಮಲ್ತೆ ಐಡ್ ಬೊಕ್ಕ ಇಂಕೊಂಚ ಅನ್ಸಿನಿದಾದ ಪಂಡ ನಿಗಲಿಗೆ ಇಷ್ಟ ಇತ್ತನ್ನ ಎನ್ನ ರೆಸಿಪಿ ಲಾಗ್ನ ಕಂಟಿನ್ಯೂ ಮಲ್ತೊಂಪೋಪೆ ಅಥವಾ ರೆಸಿಪಿ ಲಾಗ್ ನಿಗಲಿಗೆ ಇಷ್ಟ ಆಯ್ಜಿಂದಾಂಡ ಪ್ಲೀಸ್ ಯಾನ್ ರೆಸಿಪಿ ಲಾಗ್ನೇ ಪಾಡೋಚಿ ಅಥವಾ ಸ್ಕಿಪ್ ಮಲ್ತೊಂದು ಪೊಲೆ ಎರೆಗ್ ಇಷ್ಟ ಇಜ್ಜಿ ಹಾಕೊಲು ಅಂಚ ಅವೇನು ಬಿಡ್ದು ಇರೆಗ್ ರೆಸಿಪಿನೇ ಮಲ್ಪರೆ ಬರ್ಪುಜಿ ಏನೇನ ಆ್ಯಡ್ ಮಲ್ಪುವರು ಏನೇನ ಆ್ಯಡ್ ಮಲ್ತಿ ಕೂಡಲೇ ಬಿರಿಯಾನಿ ರೆಸಿಪಿ ಆಪುಜಿ ಅಂಚ ಇಂಚ ಪಂದು ಕಮೆಂಟ್ ಮಲ್ಪುವರು ದಯ ಕಮೆಂಟ್ ಮಲ್ಪುವರು ಅಂಚ ಮತ್ತು ಹೆಂಗೊಂದು ಗೊತ್ತುಜಿ. ಇಟ್ಸ್ ಓಕೆ ಅವು ನಿಕಲ್ನ ಒಂಜಿ ಒಪಿನಿಯನ್ ಐಕ್ದಾಲೆ ಅನ್ನು ಮಲ್ಪುಜಿ ಆಂಡ ದುಂಬುದು ಬೊಕ್ಕ ನಾನು ಮೋಕೆ ಮಲ್ತೊಂದು ಇಪ್ಪುನಗಳು ತುಂಬುದು ಬೊಕ್ಕ ಏನೊಂದು ಸಪೋರ್ಟ್ ಮಲ್ತಿಂದು ಇಪ್ಪುನಗಳು ಇಂಚ ಪನ್ನಗ ಒಂಜಿ ಕಡೆಟ್ ಮನಸ್ಸಿಗೆ ಬೇಜಾರಾಪುನ ಸಂಗತಿನೇ ನಿಗಳೊಟ್ಟಿಗೂ ಶೇರ್ ಮಲ್ತೆ ಅಂಚನೆ ಎನ್ನ ಕೆಲವೊಂಜಿ ವಿಚಾರನ ನಿಗಳೊಟ್ಟಿಗೆ ಏನು ಶೇರ್ ಮಲ್ಪೆ ಇನ್ನಿತ ದಿನಟ್ಟು ದಯಪಂಡ ಇತ್ತು ಎನ್ನ ಯೂಟ್ಯೂಬ್ ಚಾನಲ್ದ ಒಂದೇಟು ಇಡೀ ಜರ್ನಿಡ್ ಯಾನ್ ಎಪ್ಪಲ ನಿಗಳೊಟ್ಟಿಗೆ ಒಂದೇನು ಶೇರ್ ಮಲ್ದೆಜಿ ಇನ್ನು ಶೇರ್ ಮಲ್ತೊಂದುಲ್ಲೆ ಕಿನ್ನೆರ್ದಿಂಚಿ ಒಂಜಿ ಪಪ್ಪ ಇಪ್ಪನ್ನ ಒಂಜಿ ಕುಟುಂಬಡ್ ಒಂಜಿ ಜೀವನ ಮಲ್ತೊಂದು ಇತ್ತಿನ ಅಮ್ಮನೇ ಸಾಂಕೊಂದು ಬತ್ತಿನ ಒಂಜಿ ಜೀವನ ಒಂಜಿ ಲೈಫ್ ಎಂಕಲ್ನ ಅಡಿಗೆ ಅವು ಒಂದು ಪೂರ ಐತ ವಿಷಯಕ್ಕೆ ಪೋಂದಿನ ಎಂಕ್ ಈ ಮದ್ಮೆ ಬೊಕ್ಕ ಜೀವನ ಪಂಡ ಎಂಚ ಈನ ಪಂದ್ ಎಂಕಂದತ್ ಮದ್ಮೆ ಆಯ್ನ ಪ್ರತಿ ಒಂಜಿ ಪೊಣ್ಣಗ್ಲ ಗೊತ್ತಾಪುಂಡು ಮದ್ಮೆ ಬೊಕ್ಕ ಎಂಚಿನ ಮದ್ಮೆ ಬೊಕ್ಕ ಎಂಚ ನಮ್ಮ ಜಾಲಿ ಲೈಫ್ ಲೀಡ್ ಮಲ್ದೊಂದಿಪ್ಪ ಮದ್ಮೆ ಬೊಕ್ಕ ಅಂಚನೆ ಜಾಲಿ ಲೈಫ್ನ ಲೀಡ್ ಮಲ್ಪರಂತೂ ಖಂಡಿತ ಸಾಧ್ಯ ಇಜ್ಜಿ ಅಂಚೆ ಎನ್ನರೆಗ್ಲ ಪೋರ್ಚಿ. ಸೊ ಅಂಚದು ಒಂಜಿ ದಾಲ ಗೊತ್ತಿಪ್ಪಂದೆ ಇತ್ತಿನ ಒಂಜಿ ಪೊಣ್ಣ ಮದ್ಮೆ ಬೊಕ್ಕ ದುಂಬಗ ಒಂಜಿ ಪಪ್ಪನ ಒಂಜಿ ಮೋಕೆಲ ಯಾನ್ ತಗೊಂದಿಜ್ಜಿ ಅಂಡ್ ಯಾನ್ 2 ವರ್ಷ ಇಪ್ಪನಗೆ ನನ್ನ ಪಪ್ಪ ತೀರ್ದೆರ್ ಅಂಚ ಇಪ್ಪನಾಗ ಪಪ್ಪ ಎಂಚ ಉಲ್ಲೆರಂದೇ ಎಂಕ್ ಗೊತ್ತುಜಿ ತೂತಿನ ನೆನಪುಲ ಎಂಕಿಜ್ಜಿ ಮದ್ಮೆ ಬೊಕ್ಕ ಒಂಜಿ ಮದ್ಮೆಡ್ ದುಂಬು ಅಕ್ಕ ಬೊಕ್ಕ ಅಮ್ಮ ಪೂರ ಜನ ಅಟ್ಟಿಲ್ ಮಲ್ಪುನಂಗ ಎಂಕ್ ಒಂಜಿ ಅಡಿಗೆ ರೊಮ್ಮಡೋದಲ್ಲ ಅವಕಾಶ ಇತ್ತಿಜ್ಜಿ ಪೋರೆಗ್ ಅಂಚಂದತ್ ಎನ್ನ ಕಾಲೇಜ್ ಲೈಫು ಗ್ಯಾಂಪೋದ್ ಬತ್ತದ ಬೊಕ್ಕ ಎಂಕ್ ಮಲ್ಪರೆಲ್ಲ ಟೈಮ್ ಇತ್ತಿಜ್ಜಿ ಬೊಕ್ಕ ಅಕ್ಕ ಬುಡಿಯಡ ಅಮ್ಮ ಅಟಿಲ್ ಮಲ್ತೊಂದಿತ್ತೇರ ಅಮ್ಮ ಬುಡಿಯಡ ಅಕ್ಕ ಅಟಿಲ್ ಮಲ್ತೊಂದಿತ್ತೇರು
ಅಂಚನೆ ಎಂಕ್ ಅಟೇಲ್ ಮಲ್ಪುನಂಚಿತ್ತಿನ ಒವ್ವೇ ಅನಿವಾರ್ಯತೆ ಇತ್ತೀಚ್ ಐಕ್ ಯಾನ್ ಒಂಜಿ ದಿನಲ ಅಡಿಗೆ ರೂಮ್ ಪೋತಿನಲತ್. ಬಟ್ ಎನ್ನ ಅಕ್ಕ ಬೊಕ್ಕ ಎನ್ನ ಸೇರ್ದು ಒಂಜಿ ಯೂಟ್ಯೂಬ್ ಚಾನಲ್ ಇತ್ತಂದು ತುಂಬು. ಆ ಯೂಟ್ಯೂಬ್ ಚಾನಲ್ಗ್ ಈ ರೆಸಿಪಿನ ಮಾತ ಲಾಗ್ಸನ್ನು ಶೇರ್ ಮಲ್ಪನಾಗ ಯಾನ್ ಒಂತೆ ಕಲ್ದಿನ ಒಂಜಿ ವಿಚಾರನ ಮದ್ಮೆ ಆಯ್ ಬೊಕ್ಕ ಒಂಜೊಂಜಿ ಎಕ್ಸ್ಪೆರಿಮೆಂಟ್ ಮಂತೊಂದು ಬತ್ತೆ ಯಾನ್ಲದಾಲ ಪೂರ ಕಲ್ತದ್ ಬತ್ತಿನಲ್ಲತ್ತ ಪೂರ ಮದ್ಮೆ ಆಯ್ ಬೊಕ್ಕನೆ ಕಲ್ದಿನಿ. ಅಂಚದು ಅಂಚಾಯ್ ಬೊಕ್ಕಲ ಮದ್ಮೆ ಆಯ್ ಬೊಕ್ಕಲ ಯಾನ್ ಒವ್ವೇ ಯೂಟ್ಯೂಬ್ ಚಾನಲ್ ಡಾವಡ್ ಒವ್ವೇ ಮೊಬೈಲ್ ತೂದು ಕಲ್ದಿನ ಅಲ್ಲತ್ ಯಾನ್ ಎನ್ನಾತಿಗೆ ಯಾನ್ ಒಂಜೊಂಜಿ ಎಕ್ಸ್ಪೆರಿಮೆಂಟ್ ಮಂತುದು ಅಥವಾ ನಮ್ಮಡಕಿ ಎಂದವಡ್ ಪೂರ ಮಲ್ದಿನಾಲ್. ಸೊ ಈ ತಿಪ್ಪುನಾಗ ಇದ್ದದ ಕಾಲದ ಪೊಣ್ಣೊಲಿಗೆ ಒಂಜಿ ಅಡಿಗೆ ಮಲ್ಪರನೇ ಬರ್ಪುಜಿ ಅಂಚೆ ಇಪ್ಪುನಾಗ ಯಾನ್ ಪೂರ ಒಂಜಿ ಕಲ್ತದ ಮೂಲೆ ಈತಲಾಯ್ಕ್ ಅಟಿಲ್ ಮಲ್ಪೆನ್ ಪನ್ನಾಗ ಅವು ಇಂಕ್ ಗ್ರೇಟ್ ಅಂತ ಅನ್ಸುಂಡು. ಎಂಕ್ ಎನ್ನ ಬಗ್ಗೆ ಖುಷಿ ಉಂಡು. ಅಂಚನೆ ಮಸ್ತ್ ಜನ ಎನ್ನ ವ್ಲಾಗ್ಸ್ ಮಾತ ತೂಪುನಗಲ್ ಅಂಚನೆ ಎನ್ನ ಈ ಸರೌಂಡಿಂಗ್ ಇಪ್ಪುನಗಲ್ ಇಲ್ಲದ ಸರೌಂಡಿಂಗ್ ಇಪ್ಪುನಗಲ್ ಮಸ್ತ್ ಜನ ಎಂಕ್ ಪಂತೇರ್ ಇರ್ ಎಡ್ಡೆ ಅಟಿಲ್ ಮಲ್ಪುವರ್ ಅಂಚನೆ ಇರ್ ಆತ್ ಬೇಗ ಆತ್ ಕಲ್ದಿನ ಬೆಟರ್ ಅಂಚನೆ ಮಸ್ತ್ ಶೋಕ್ ರೆಸಿಪಿ ಲಾಗ್ ಮಾತ ಶೇರ್ ಮಲ್ಪುವರ್ ಪಂದ್ ಮಸ್ತ್ ಜನ ಹಿಂಗೆ ಕಮೆಂಟ್ ಮಲ್ಪುವೆರ್. ಮಸ್ತ್ ಜನ ಇಂಕ ಪಂತಿನಲ್ ಉಂಡು ಇರ್ ಗ್ರೇಟ್ ಈತ್ ಕಿನ್ಯ ಪ್ರಾಯಡ್ ಅಟಿಲ್ ಮಾತ ಮಲ್ಪುವರ್ ಏತ್ ಬೇಗ ಕಲ್ತಾರತ ಅಂಚ ಇಂಚ ಪಂದ್. ಸೊ ಅವು ಅಪ್ರಿಷಿಯೇಟ್ ದ ಎದುರುಂದು ಪೂರ ದಾಲ ಇಜ್ಜಿಂದು ಹೆಂಗೆ ಅನ್ಸುಂಡು. ಬಟ್ ಒರಿಯನ ಮೆಸೇಜ್ಗೋಸ್ಕರ ಯಾನ್ ಈತ್ ಏನಕ್ಕೆ ಬೇಜಾರಾತೆ ಅಥವಾ ಬುಡ್ದು ಬುಡೋಲಿ ಒಂಜಿ ಮೆಸೇಜನ್ ಇರ್ದಾಯಕ ಆತ್ ಸೀರಿಯಸ್ ಆದ್ಗೆ ತಂದರಂದು ಪಂದ್ಕೇನೋಲಿ. ಬಟ್ ನಮಕ್ ಏರ್ ಮುಟ್ಟಾದಿಪ್ಪೇರು ಅಥವಾ ನಮಕ್ ಕ್ಲೋಸ್ ಅಂದ್ ಎನ್ನುವ ಅಂಚಿತ್ನಕುಲು ಅಂಚ ಕಮೆಂಟ್ ಮಲ್ಪನಾಗ ಎಂಕ್ಲಿಗಂತೂ ಮಸ್ತ್ ಹರ್ಟ್ ಆಪುಂಡು. ಅವೇ ಕ್ಯಾಶುವಲ್ ಆದ್ ಏಪಗ ಹೊರ ಬತ್ತದ ಬ್ಯಾಡ್ ಕಮೆಂಟ್ ಮಲ್ಪನ ಬಗ್ಗೆ ಯಾನ್ ಏಪಲ ತಿಂಕೆ ಮಲ್ಪುಜಿ ಆಂಡ ಏನ ಡೈಲಿ ವೀಡಿಯೋನ ವಾಚ್ ಮಂತದ ಹೆಂಗೆ ದುಂಬುಡು ಬೊಕ್ಕ ಸಪೋರ್ಟ್ ಮಂತೊಂದು ಇತ್ನಾಗಲ ಎಂಚ ಪನ್ನಾಗ ಆಂಡ ಒಂಜಿ ವಿಚಾರದ ಬಗ್ಗೆ ಒಂಥರ ಬೇಜಾರಾಪುಂಡು. ಅಂಚಾದ್ ಯಾನು ಶೇರ್ ಮಲ್ತೀನಿ. ಸೊ ನಿಕ್ಲಿಗೆ ಎಂಚಲ ಅನ್ಸು ಅವು ನಿಕ್ಲಿಗೆ ಬುಡ್ನ್ಯ ನಿಕಲ್ನ ಒಪಿನಿಯನ್ ಬೊಕ್ಕ ಎಂಕ್ ಅಟಿಲ್ ಮಲ್ಪರ ಬರ್ಪುಜಿ ಅಂತ ನಿಕಲ್ ಪಂಡೆರ್ಡಲ ಬೇಜಾರಿಜ್ಜಿ ಎಂಕ್ ದಾಯಕ್ ಪಂಡ ಒಂಜಿ ಏನಾಂಡಲ ಒಂಜಿ ಅಟಿಲ್ ಮಲ್ತೊಂದುಲ್ಲ ಅಂದ್ ಪಣ್ಣಗ ಐಟ ಒಂಜಿ ನ್ಯೂ ಎಕ್ಸ್ಪೆರಿಮೆಂಟ್ ಮಲ್ಪುನ ಒಂಜಿ ಬೆಟರ್ ಅಂದ್ ಎಂಕ್ ಅನ್ಸುಂಡು. ಅವೇನು ಬುಡ್ದು ದುಂಬುದ ಕಾಲದಲ್ಲಿ ಒಂಜಿ ಅಟಿಲ್ ನಮ್ಮ ಫಾಲೋ ಮಲ್ತೊಂದು ಬರ್ಪ ಅವಳ ಐಟ್ಲ ಒಂಚೂರು ಚೂರು ಎಕ್ಸ್ಪೆರಿಮೆಂಟ್ ಮಂತಂಡ ನಲ್ಲಾತ್ ಟೇಸ್ಟ್ ಕೊರ್ಪುಂಡು ಯಾನ್ ಪಂಡ್ರೆ ಇಷ್ಟ ಮಲ್ಪ. ಬೊಕ್ಕ ವೈ ಬೊಕ್ಕ ದಾಲ್ ಸಾರ್ ರೆಡಿ ಆಂಡ್ ದಾಲ್ ಸಾರ್ ರೆಡಿ ಆಯ್ ಬೊಕ್ಕ ಎಗ್ ಬುರ್ಜಿ ಎಂಕ್ ಗೊತ್ತಿಪ್ಪುನ ಸ್ಟೈಲಡ್ ಎಗ್ ಬುರ್ಜಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೆ. ಐಡ್ ಬೊಕ್ಕ ಮೇರೆಗ್ ಮಸ್ತ್ ಬಡ ಒಂದಿತ್ತನ್ಗೆ ಅಂಚೆ ಅದು ಆಮ್ಲೆಟ್ ಮಲ್ತ್ಕೊರು ಪಂಡೇರ್. ಮೇರೆಗಂತೂ ಡೈಲಿ ಆಮ್ಲೆಟ್ ಬೋಡು ಬಯ್ಯದ ಪೊರ್ತುಗು ಅವು ಜಾಸ್ತಿ ತಿಂದ್ರೆ ಬಲ್ಲಿ ಗ್ಯಾಸ್ಟ್ರಿಕ್ ಆಪುಂಡು. ಆಂಡಲಾರಿಗೆ ಒಂಥರ ಇಲ್ಲಡೆ ಒಂಥರ ಅವು ಒಂದು ಪೂರ ಎಕ್ಸಸೈಸ್ ಪೂರ ಮಲ್ತೊಂದಿಪ್ಪುನಾಗ ಅರೆಗ ಅವು ಬತ್ತಿ ಕೂಡಲೇ ಆಮ್ಲೆಟ್ ಪೂರ ತಿಂದು ಅಭ್ಯಾಸ ಅರೆಗ್ ದುಂಬುದು ಬೊಕ್ಕಲ್ಲ ಅರೆಗ್ ಇಷ್ಟ ಅಲ್ಲ. ಅಂಚದ ಅರೆಗ್ ಆಮ್ಲೆಟ್ ಮಂತ್ ಕೊರ್ದು ನುಪ್ಪು ಸರ್ಗ್ ನುಪ್ಪು ಒಂಜಿ ಬಾಕಿ ತಂದಿಯರ ಅಂಚದ ಐಕೋಸ್ಕರ ರೆಡಿ ಮಲ್ತೊಂದಿತ್ತೆ. ದುಂಬುದು ಬೊಕ್ಕಲ ಆತೆ ಯಾನ್ ಎನ್ನಿನ ಪೂರ ಎನ್ನ ಲೈಫ್ಡ್ ಇಂಕ ಆತಿನಲ ಇಜ್ಜಿ ನನ್ನ ದುಂಬಾಗ ಆಪುಂಡ ಇಜ್ಜಂದ ಅವಳ ಎಂಕ್ ಗೊತ್ತುಜ್ಜಿ. ಎನ್ನ ಲೈಫ್ಡ್ ಎನ್ನ ಪಪ್ಪನ ಮೋಕೆನೆ ಅಂತ ತೂತುಜಿ ಎನ್ನ ಪಪ್ಪನ ಮೋಕೆ ತೋಡೊಂದು ಮಸ್ತ್ ಆಸೆಡಿತ್ತೆ. ಅವಳ ಮ್ಯಾರೇಜ್ ಆಯ್ಬೊಕ್ಕ ಕೆಲವು ಜನ ಪನ್ಪೇರು ಪಪ್ಪನ ಮೋಕೆನ ಹಸ್ಬೆಂಡ್ ಕೊರ್ಪೇರ ಅಂಚ ಇಂಚ ಪಂದ್ ಅವು ಮತ್ತೆ ಹಿಂಗೆ ಗೊತ್ತುಜ್ಜಿ. ಬಟ್ ಯಾನ್ ಎನ್ನ ಲೈಫ್ಡ್ ಎನ್ನಿ ಲೆಕ್ಕ ಓಲ ಇಂಕ ಸಿಕ್ಕಿಜ್ಜಿ ಪಂಡ ಎಂಕಲ ಒಂಜಿ ಎಕ್ಸ್ಪೆಕ್ಟೇಷನೇ ಬೇತೆ ಇಪ್ಪುಡು ಮ್ಯಾರೇಜ್ ಆಯ್ಬೊಕ್ಕ ಇಂಚೆ ಇಪ್ಪುಡು ಮ್ಯಾರೇಜ್ ಆಯ್ಬೊಕ್ಕ ಕುಲ ಅಂಚೆ ಇಪ್ಪಡು ಅಂತ ಬಂದು ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪುವ ಏರ್ಲ ಆದಿಪ್ಪು ಇತ್ತೆ ಅರೇಂಜ್ ಮ್ಯಾರೇಜ್ ಆದಿಪ್ಪು ಲವ್ ಮ್ಯಾರೇಜ್ ಆದಿಪ್ಪು ಒವು ಮ್ಯಾರೇಜ್ ಆಂಡಲ ನಮ್ಮ ಎನ್ನಿಲಕ ನಮಕ್ ಪಾರ್ಟ್ನರ್ ತಿಕ್ಕುಜೆರ್ ಪಂಡ ಒಂಜಿ 100% ಇಡೋರು ಒಂಜಿ 90% ಜನಕ್ಕೆ ಸಿಕ್ಕಂದೆ ಇಪ್ಪು ಒಂದು 10% ಜನಕ್ಕೆ ಸಿಕ್ಕದಿಪ್ಪು ಆಂಡಲ ಏನು ಪನ್ಪುನ ಎಂಕಲ ಪಾರ್ಟ್ನರ್ ಎಡ್ಡೆತ್ ಅಥವಾ ಎಂಕಲ ಪಾರ್ಟ್ನರ್ ಎಂಕೆ ಸೂಟ್ ಇಜ್ಜಿ ಅಂತ ಪನ್ಪುನತ್ ಒಂಜಿ ವಿಚಾರದ ಬಗ್ಗೆ ಅನ್ನಿಗೊಲ್ಲೊಟ್ಟಿಗೆ ಶೇರ್ ಮಲ್ಪೊಂದಾದ ಪಂಡ ಎಂಕಲ್ ಎನ್ನಿಲಕ 100% ಏರ್ಲ ಇಪ್ಪರ ಸಾಧ್ಯ ಇಜ್ಜಿ. ಏನಾಂಡಲ ಒಂಜಿ ಕ್ಯಾರೆಕ್ಟರ್ಡ್ ನಮ್ಮ ಎನ್ನಿನನೇ ಒಂಜಿ ಆದಿಪ್ಪುಂಡು ಅಥವಾ ನಮ್ಮ ಇಪ್ಪುನ ಒಂಜಿ ಲೈಫ್ ಸ್ಟೈಲೇ ಬೇತೆ ಆದಿಪ್ಪು ಅಂಚ. ಸೊ ಅವು ಲವ್ ಮ್ಯಾರೇಜ್ ಮಸ್ತ್ ಅಂಚ ಆಪುಂಡು ನಮ್ಮ ದುಂಬಾಗೆ ಎಂಚ ಇತ್ತಾನ ಅವು ಮದ್ಮೆ ಬೊಕ್ಕ ಅಂಚ ಬದುಕೋಡು ಅಂತನ್ನಾಗ ಇಪ್ಪರಿಗಂತೂ ಸಾಧ್ಯನೇ ಇಜ್ಜಿ. ನಮ್ಮ ಒಂಜಿ ವೇಳೆ ಇತ್ತಂಡಲ ನಮ್ಮನ ಪಾರ್ಟ್ನರ್ ಅಂಚ ಇಪ್ಪರೆಗ್ ಸಾಧ್ಯ ಇಜ್ಜಿ. ಅಂಚ ಅದು ಪೊಪ್ಪನ ಮೋಕೆಲ ಒಂಜಿ ಕಡೆಟಿ ಅಂತ ತೂತುಜಿನಾಲ್ ಮದ್ಮೆ ಬೊಕ್ಕಲ ಕೆಲವೊಂಜಿ ಮೋಕೆ ಅವುಂದು ಮತ್ತು ತೂನಾಗ ಕೆಲವೊಂದು ಸರ ಬೇಜಾರು ಆತಿನಲ ಉಂಡು ಕೆಲವೊಂದು ಸರಿ ಖುಷಿ ಆತಿನಲ ಉಂಡು. ಅವು ಎಂಕ್ಲೆಗ್ ಅವು ರೈಟ್ ಟೈಮ್ಗೆ ಸಿಕ್ಕೊಡು ಅವು ಸಿಕ್ಕುಂಡೆ ಐಕ್ ಮತ್ತೆ ಏನು ಮಂಡೆ ವೆಚ್ಚ ಮಲ್ಪುಜಿ. ಆಂಡಲ ಕೆಲವು ಎಂಕ್ ಸಪೋರ್ಟ್ ಮಲ್ಪುನ ಫ್ಯಾಮಿಲಿ ಪಂಡ ಅವು ಯೂಟ್ಯೂಬ್ ಫ್ಯಾಮಿಲಿ ಮಾತ್ರ. ಯೂಟ್ಯೂಬ್ ಫ್ಯಾಮಿಲಿ ಎಂಕ್ ಓಲಾಂಡಲ ಬೇಜಾರು ಮಲ್ತಂಡ ಯಾನ್ ಮಸ್ತ್ ಮೂಡ್ ಡೌನ್ ಆಪೆ ದಾಯೆ ಪಂಡ
ಎಂಕ ಇಂಚಿಡ್ ಅಮ್ಮನ ಸೈಡ್ ಪಂಡ ಅಮ್ಮ ಮಸ್ತ್ ಮೋಕೆ ಮಲ್ಪೇರು ಅಂಚನೆ ಅಮ್ಮ ಎಂಕ್ ಸಪೋರ್ಟ್ ಮಲ್ಪೇರು ಅವೇನು ಬಿಡ್ದು ನಮ್ಮನ ಫ್ಯಾಮಿಲಿ ಆತು ಎಂಕ್ ಟಚ್ ಇಜ್ಜಿ ಬೊಕ ನನ್ನ ಹಸ್ಬೆಂಡ್ನ ಫ್ಯಾಮಿಲಿಡ್ 5 ಮೆಂಬರ್ಸ್ ಮಾತ್ರ ಅವು ಜಾಸ್ತಿ ಜನ ಎಂಕ್ ಅಗಲ್ ಕನೆಕ್ಟ್ ಆತು ಬುಂಡ ಬೊಕ ಅವು ಅಗಲಿಡ್ದು ಬೇಜಾರಂಡ ಬೊಕ್ಕ ಎನ್ನ ಅಮ್ಮನೆಲ್ಲಡ್ದು ಬೊಕ ಎಂಕ ಇರ್ಲನ ಬೇಜಾರಾಪುಜಿ ಐಡ್ ಬೊಕ ಯೂಟ್ಯೂಬ್ ಫ್ಯಾಮಿಲಿದು ಬೇಜಾರಂಡ ಏನ್ ಎರಡ ಹೋಪಿನಿ ಎಂಕ್ ಒಂಥರ ಫುಲ್ ಮೂಡ್ ಅಪ್ಸೆಟ್ ಆಪುಂಡು ಎಂಕ್ ಏರ್ಲ ಇಪ್ಪನ್ ಲೆಕ್ಕ ಫೀಲ್ ಆಪುಂಡು ಅಂಚಾದ್ ಐನಾತ್ ಗುಡ್ ಕಮೆಂಟ್ಸ್ ಅನ್ ಪಂಡ ಟ್ರೈ ಮಲ್ಪಲೆ ಬ್ಯಾಡ್ ಕಮೆಂಟ್ ಪಾಡ್ರನಿ ಬಲ್ಲಿಂದ ಯಾನ್ ಎಪ್ಪಲ ಪನ್ಪುಜಿ ಆಂಡ ಎನ್ನ ಒಂಜಿ ಮೂಡ್ ಚಿಯರ್ ಅಪ್ ಮಲ್ಪನಗೋಸ್ಕರ ನಿಗಲ್ ಗುಡ್ ಕಮೆಂಟ್ ಮಲ್ತಂಡ ಎಂಕಲ ಆತ ಖುಷಿ ಆಪುಂಡು ಎಂಕ್ಲ ಏರ್ಲ ಇಜ್ಜಿಂದ್ಲ ಅನ್ಸುಜಿ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪನಗಲು ಉಲ್ಲೆರತ ಪಂದೆ ಎಂಕ್ಲ ಖುಷಿ ಆಪುಂಡು ಅಂಚನೆ ಜಾಸ್ತಿ ವೀಡಿಯೋಸ್ನ ನಿಗಲೊಟ್ಟುಗ್ ಶೇರ್ ಮಲ್ಪಲಲ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಆ ಕಾರಣಗೋಸ್ಕರ ಪನ್ಯಾತೆ ಬೊಕ ಎರೆಗಾಂಡಲ ಈ ವೀಡಿಯೋಸ್ ಯಾನ್ ಬೇಜಾರು ಮಲ್ತಿತ್ತಂಡ ಐ ಆಮ್ ಸೋ ಸಾರಿ ನಿಗಲ ಪುದರ್ ಮೆನ್ಷನ್ ಯಾನ್ ಓಲ್ಲ ಮಲ್ದೆಜಿ ದಾಯೆ ಪಂಡ ನಿಗ್ಲೆಗ್ಲ ಬೇಜಾರವರ ಬಲ್ಲಿ ನಿಗಲ ಒಪಿನಿಯನ್ ಒಂಜಿ ಸರಿಕ್ ನಿಗ್ಲು ಶೇರ್ ಮಲ್ತಿಪ್ಪು ಬೊಕ್ಕ ನಿಗಲ್ ಎಂಕ್ ಗುಡ್ ಕಮೆಂಟೇ ಪಾಡ್ದಿಪ್ಪು ಐಕೋಸ್ಕರ ಯಾನ್ ಎರೆಗ್ಲ ಬೇಜಾರು ಮಲ್ಪುಜಿ ಅಂಚನೆ ಒಂಜಿ ಕ್ಯಾರೆಕ್ಟರ್ನ ಯಾನ್ ಎಪ್ಪಲ ಡೌನ್ ಮಲ್ಪರ ಪೋಪುಜಿ ಏನಂಡ ಒಂಜಿ ಅಗಲ್ನ ಬಗ್ಗೆ ನಾನು ಎಕ್ಸ್ಪೆಕ್ಟ್ ಮಸ್ತ್ ಮಲ್ದಿತ್ತ ಬಟ್ ಒಂಜಿ ಕಡೆಟ್ ಏನನ್ನ ಡೌನ್ ಹಣ್ಣು ಪನ್ನಗ ಇಂಕ ಒಂಥರ ಬೇಜಾರು ಅನ್ಸಂಡು ಆ ಕಾರಣಕ್ಕೋಸ್ಕರ ಮಾತ್ರ ಆ ವಿಚಾರ ನಾನು ಶೇರ್ ಮಾಡ್ತೀನಿ ಸೊ ಅಂಚಾದ ನೆಕ್ಸ್ಟ್ ಪೂರ ಆಟೇಲ್ ಪೂರ ಆಯ್ ಬೊಕ್ಕ ಲಾಸ್ಟ್ ಒಂಜಿ ಒಗ್ಗರಣೆ ಕೊರೆಗ ಬಾಕಿ ಇತ್ತಂಡು ಒಗ್ಗರಣೆ ಕೊರ್ದು ಒಂಜಿ ಉಪ್ಪೊಂಜಿ ದಿಯರ ಬಾಕಿ ಇತ್ತಂಡು ಐನಾತೆ ಕುಕ್ಕರ್ಡ್ ಉಪ್ಪನ್ನು ದೀಪೆ ದಯಪಣ ಇಂಕ ಮಸ್ತ್ ಜನಕ್ಕೇನು ಬೇರು ಇರು ಕುಕ್ಕರ್ಡ್ ಮಲ್ಪುವರ ತಾಪಂಡೆನ ಒಂಜಿ 2-3 ದಿನ ಇಲ್ಲದ ಬರಿಟಕುಲು ಕೇಂದೇರು ಕುಕ್ಕರ್ಡ್ ಮಲ್ತದಿಂದ ಗ್ಯಾಸ್ಲ ಒರಿಯುಂಡು ಅಂಚದಿ ಗ್ಯಾಸ್ ವೇಸ್ಟ್ ಆಪುನ ಕಮ್ಮಿ ಆಪುಂಡು ಅಂಚದಿಗೆ ಎಂಚ ದೀಪುನು ಪೊರಕೇನೊಂದು ಇಪ್ಪುವೆರ ಜಾಸ್ತಿ ಅದು ನಿಕಲ್ ಕುಕ್ಕರ್ಡ್ ನಿಕ್ಲೆ ಮಲ್ಪರ ಗೊತ್ತಿತ್ತಂಡ ಅಳತೆಗೆ ತಕ್ಕ ಅದು ಕುಕ್ಕರ್ಡೆ ಜಾಸ್ತಿ ನುಪ್ಪು ಮಾತ ಮಲ್ಪುಲಿ ಐಡ್ ಬುಡ್ದು ಯಾನ್ಲ ಕುಕ್ಕರ್ಡೆ ಮಲ್ಪುನ್ ಜಾಸ್ತಿ ಅದು ಎಲ್ಲರಿ ಮಾತ ಕುಕ್ಕರ್ಡ್ ಮಲ್ತಂಡೆ ಎಡ್ಡೆ ಆಪುಜಿ ಅವು ಆ್ಯಕ್ಚುಲಿ ಇಂಚನೆ ಮಲ್ತಂಡೆ ಎಡ್ಡೆ ಪಂಡ ನಾರ್ಮಲ್ ದಿಕ್ಕೆಲ್ಡ್ ಮಲ್ತಂಡ ಉರುಪೆಲ್ಲರಿ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಡ ಬುಲಂತೆಲ ಆತೆ ದಿಕ್ಕೆಲ್ಡ್ ಮಲ್ತ ಲಾಯ್ಕ್ ಆಪುಂಡು ಆಂಡ್ ಅರ್ಜೆಂಟ್ ಗೆರೆಗಾಂಡಲ್ ಇತ್ತಂಡ ಅಗುಲು ಕುಕ್ಕರ್ಡ್ ಮಲ್ಪೊಲಿಂದ ಪನ್ಯಾನ ಅಂಚದ ಫೈನಲಿ ಪೂರ ರೆಡಿ ಆಂಡ್ ಸಿಂಪಲ್ ಅದು ಅಟ್ಟಿದ ಮಲ್ಪುನ ಪುಂಡ ಬೆಸ್ಟ್ ದಾಯಕ್ ಪಂಡ ಬೇಲೆ ಪೋದು ಪೂರ ಬತ್ತದ ಸಾಕಾನಾಗ ಸಿಂಪಲ್ ಅದು ಇಂಜಿ ನಂಡಲ ಅಟ್ಟಿದ ಮಲ್ತದಿಂದ ಒಂಚೂರು ಬೇಗ ಟೈಮ್ ಆಪುಂಡು ಅಂಚನೆ ಬೇಗ ಅಟ್ಟಿಲ ಅಂಡಲ ಎಂಕ್ಲೆ ಒಂತೆ ಆರಾಮ್ ಮಲ್ಪೊಲಿ ಬೇಲಿಡ್ಲ ಬೇಲೆ ಮಲ್ತ ಸಾಕಾಪುಂಡು ಇಲ್ಲಗ್ಲ ಬತ್ತದ ಬೇಲೆ ಮಲ್ಪೊಡು ಪಂಡ ಮಸ್ತ್ ಬಂಗ ಆಪುಂಡು ಅಂಚದು ಸೊ ಈ ವ್ಲಾಗ್ ಏನು ಇಲ್ಲಿಗೆ ಎಂಡ್ ಮಲ್ತೊಂದುಲ್ಲ ನಿಗಳಿಗೆ ಇಷ್ಟ ಆದನ್ನು ಬಂದೆನ್ನೊಂದುಲ್ಲ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವೇನು ಈ ವ್ಲಾಗ್ಡ್ ಇರಗಂಡಲ ಏನು ಬೇಜಾರಾದಿತ್ತನ ಆ್ಯಕ್ಚುಲಿ ಐ ಆಮ್ ಸೋ ಸಾರಿ ಜಸ್ಟ್ ಎನ್ನ ಒಪಿನಿಯನ್ ಏನು ಶೇರ್ ಮಲ್ತೀನಿ ನಿಕ್ಲಿಗೆ ಎಂಚಿನ ಒಪಿನಿಯನ್ ಅನ್ಸಂಡು ಎನ್ನ ಬಗ್ಗೆ ಅವೆಲ್ಲ ಶೇರ್ ಮಲ್ಪಲೆ ಸೊ ಖಂಡಿತ ಏರೆಲ್ಲ ಬೇಜಾರು ಮಲ್ಪನ ಉದ್ದೇಶ ಇಂಕಿಜ್ಜಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್